ಓಂ ಶಾಂತಿ. ಮುರಳಿ ದಿನಾಂಕ ಬಾತುಂಡು 12/12/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ, ಮಧುಬನ. ಮಧುರ ಜೋಕುಲೆ, ಸತ್ಯಬಾಬನ ಮೂಲಕ ಸಂಗಮಡು ನಿಕ್ಲೆಗ್ ಸತ್ಯದ ವರದಾನ ತಿಕ್ಕುದನು. ಆಯ್ನಡವರ ಏಪಲ ನಿಕುಲು ಸುಳ್ಳು ಪನ್ಪುಲೆಕ ಹೆಚ್ಚು. ಪ್ರಶ್ನೆ: ನಿರ್ವಿಕಾರ ನಿಕುಲು ಜೋಕುಲು ಅವಶ್ಯವಾದ ವಾ ಪರಿಶ್ರಮ ಮಲ್ಪೊಡಾಪುಂಡು? ಉತ್ತರ: ಆತ್ಮಾಭಿಮಾನಿ ಆಪುನ ಪರಿಶ್ರಮ ಮಲ್ಪೊಡಾಪುಂಡು. ಭ್ರುಕುಟಿದ ಮಧ್ಯೋಡು ಆತ್ಮನೆ ತೂಪುನ ಅಭ್ಯಾಸ ಮಲ್ಪುಲೆ. ಆತ್ಮಾದ ಆತ್ಮನೊಟ್ಟಿಗೆ ಪಾತೆರ್ಲೆ, ಆತ್ಮಾದ ಕೇನ್ಲೆ, ದೇಹದ ಮಿತ್ತು ದೃಷ್ಟಿ ಬೈರಬಲ್ಲೆ. ಇಂದುವೆ ಮುಖ್ಯ ಪರಿಶ್ರಮ ಆದುಂಡು. ಈ ಪರಿಶ್ರಮಡೆ ವಿಘ್ನೋಡು ಬರಪುಂಡು. ಏತು ಸಾಧ್ಯನೋ ಈ ಅಭ್ಯಾಸ ಮಲ್ಪುಲೆ. ಎನಾತ್ಮಾದುಲ್ಲೆ, ಎನಾತ್ಮಾದುಲ್ಲೆ. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಮಧುರ ಜೋಕ್ಲೆಗ್ ಬಾಬಾ ಸೃಷ್ಟಿಚಕ್ರ ಎಂಚ ತಿರುಗುನು ಬಂದು ಸ್ಮೃತಿ ಕನವೊಂದುಲ್ಲೆರ್. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಎಂಕುಲು ಬಾಬರ್ದ್ ಎಂಚಿನ ತೆರಿದೆನೋ, ಬಾಬಾ ವಾ ಮಾರ್ಗೊನು ತೆರಿಪದೆರೋ ಐನ್ ಪ್ರಪಂಚೊಡು ಬೇತೇರ್ಲ ತೆರಿಯೊಂದಿಜೆರ್. ನಿಕುಲೆ ಪೂಜ್ಯ, ನಿಕುಲೆ ಪೂಜಾರಿ ಪನ್ಪುನೆತ ಅರ್ಥನ್ ಸಹ ನಿಕುಲೆ ತೆರಿಪದೆರ್. ಏರು ಪೂಜ್ಯ ವಿಶ್ವದ ಮಾಲೀಕಾದುಲ್ಲೆರೋ ಅಕುಲೆ ಐದು ಬೊಕ್ಕ ಪೂಜಾರಿಯ ಪೇರು. ಪರಮಾತ್ಮಗಾದ್ ಈ ರೀತಿ ಪನ್ಪುಜೆರ್. ಇತ್ತೆ ನಿಕ್ಲೆಗ್ ಸ್ಮೃತಿ ಬೈದುಂಡು. ಇಂದು ಸತ್ಯ ಪಾತೆರಾದುಂಡು. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಸಮಾಚಾರನು ಭಾವನೆ ತೆರಿಪವೆರು. ಬೇತೆರೆಗ್ಲ ಜ್ಞಾನ ಸಾಗರ ಬಂದು ಪನ್ಪುಜೆರ್. ಈ ಮಹಿಮೆ ಶ್ರೀಕೃಷ್ಣ ದತ್ತು. ಕೃಷ್ಣ ಪನ್ಪುನ ಪುದರಂತೂ ಶರೀರ ತಿತ್ತಿನವೇ. ಆರು ಶರೀರಧಾರಿಯಾದುಲ್ಲೆರು. ಅರಡ ಸಂಪೂರ್ಣ ಜ್ಞಾನ ಪೂಜಿ ಅರ್ನ ಆತ್ಮಲ ಸಹ ಜ್ಞಾನವನ್ನು ತೆತ್ತೊಂಡು. ಇದು ಅದ್ಭುತ ಪಾತರಾದುಂಡು. ಬಾಬತ್ತೆ ಬೇತೇರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಈ ರೀತಿಯಂತೂ ಮಸ್ತ್ ಸಾಧು ಸಂತೆರು ಬೇತೆ ಬೇತೆ ಪ್ರಕಾರದ ಹಠಯೋಗ್ಲೆನು ಕಲ್ಪಾಂದುಲ್ಲೆರು. ಅವು ಮಹಾತಲ ಭಕ್ತಿ ಮಾರ್ಗವಾದುಂಡು. ಸತ್ಯಗೊಟ್ಟು ನಿಕುಲು ಏರಿಗ್ಲ ಪೂಜೆ ಮಲ್ಪುಜೆರು. ಅಲ್ಪ ನಿಕುಲು ಪೂಜಾರಿ ಆದ್ ಪೂಜೆರು. ಅಲ್ಪ ಪೂಜ್ಯ ದೇವಿ ದೇವತೆಲು ಉಲ್ಲೆರು ಪಂದ್ ಪನ್ನೊಡಾಪುಂಡು. ಇತ್ತೆ ಇಜ್ಜೆರು. ಅವೇ ಪೂಜ್ಯರಿತ್ತೆ ಪೂಜಾರಿ ಆದುಲ್ಲೆರು. ಬಾಬಾ ತೆರಿಪೆರು. ಬಿರ್ಲ ಸಹ ಪೂಜೆ ಮಲ್ತೊಂದಿತ್ತರತ್ತೆ. ಇಡೀ ಪ್ರಪಂಚ ಈ ಸಮಯಡು ಪೂಜಾರಿ ಆದುಂಡು. ಹೊಸ ಪ್ರಪಂಚಡು ಒಂಜೇ ರಾಜ್ಯ ದೇವಿ ದೇವತೆ ಧರ್ಮ ಒಪ್ಪುಂಡು. ಜೋಕ್ಲಿಗ್ ಸ್ಮೃತಿಟ್ಟು ಬೈದುಂಡು. ಅವಶ್ಯವಾದ ಡ್ರಾಮಾ ಪ್ಲಾನ್ದ ಅನುಸಾರ ಇಂದು ಸತ್ಯವಾದುಂಡು. ಇಂದು ಅವೇ ಗೀತೆ ಭಾಗವಾದುಂಡು. ಕೇವಲ ಗೀತೆಡು ಪುದನ್ನು ಬದಲಾವಣೆ ಮಲ್ತಿದರು. ಇಂದಿನ ತೆರಿಪೇರೆಗಾದೆ ನಿಕುಲು ಪರಿಶ್ರಮ ಮಲ್ಪರು. 2500 ವರ್ಷದುಲ ಗೀತೆ ಕೃಷ್ಣನ ಪಂದೆ ತೆರಿಯೊಂದು ಬೈದರು. ಇದು ಒಂಜಿ ಜನ್ಮಡು ಗೀತೆನು ನಿರಾಕಾರ ಭಗವಂತೆ ತೆರಿಪದಿರು ಬಂದು ಅರ್ಥ ಅವಡ ಅವಡು ಬಂದಿತ್ತಂಡ ಸಮಯ ಅಂತೂ ಬತ್ತುನತ್ತೆ. ಭಕ್ತಿದ ಬಗ್ಗೆ ಎಲ್ಲ ತೆರಿಪದಿರು. ವೃಕ್ಷ ಏತು ಉದ್ದಗಲವಾದುಂಡು. ನಿಕ್ಲು ಇಂದೇನು ಬರೀಲೆ ಬಾಬಾ ಎಂಕ್ಲೆಗ್ ರಾಜಯೋಗನು ಕಲ್ಪೊಂದುಲ್ಲೆರ್. ವಾ ಜೋಕುಲೆಗಿಂದು ನಿಶ್ಚಯವಾದ ಉಡ್ಕೊಂಡು ಆಕುಲು ಬೇತಕ್ಲಿಗ್ಲ ನಿಶ್ಚಯ ತೆರಿಪದರು. ನಿಶ್ಚಯ ಇಜ್ಜಂದೆ ಇತ್ತಂಡ ಎಂಚ ತೆರಿಪವನಿ. ಒಬ್ಬೆ ಏರುಪೇರು ಆಪುಜತ್ತೆ ಪಂದು ಸ್ವಯಂ ತಬ್ಬಿಬ್ಬಾಪೆರು. ಈತ ನಲ್ಲ ನಿರ್ಭಯದಿಜ್ಜೆರು. ಏಪ ಪೂರ್ಣ ದೇಹಿ ಅಭಿಮಾನಿ ಅದು ಉಡ್ಪೆರು ಅಪಗ ನಿರ್ಭಯದುಪ್ಪೆರು. ಪೋಡಿಗೆ ಭಕ್ತಿ ಮಾರ್ಗೊಡುಪ್ಪುಂಡು. ನಿಗುಲು ಮಾತೆರ್ಲ ಮಹಾವೀರಾದುಲ್ಲರು. ಮಾಯದ ಮಿತ್ತು ಎಂಚ ಜಯ ಪಡೆಪುನಿ ಬಂದು ಪ್ರಪಂಚಡು ಏರ್ಲ ತೆರಿಯೊಂದಿಜೆರು. ನಿಗುಲು ಜೋಕುಲೆಗಿತ್ತೆ ಸ್ಮೃತಿ ಬೈದನು. ಸುರುಕುಲ ಸಹ ಬಾಬದೆ ಪಂತೆರು ಮನ್ಮನ ಭಾವ ಪತಿತ ಪಾವನ ಬಾಬನೆ ಬರ್ತದೆ ಅಂತ ತೆರಿಪವರು. ಭಲೆ ಗೀತೆಡು ಶಬ್ದ ಉಂಡಂಡ ಆ ರೀತಿ ಏರ್ಲ ತೆರಿಪವಚರು. ಬಾಬಾ ತೆರಿಪವರು ಜೋಕುಲೆ ದೇಹಿ ಅಭಿಮಾನಿ ಭಾವ. ಗೀತೆಡು ಹಿಟ್ಟಡು ಉಪ್ಪುದಾತು ಶಬ್ದಲಂತೂ ಉಪ್ಪುನತ್ತೆ. ಬಾಬಾ ಪ್ರತಿಯೊಂದು ಪಾತ್ರದ ನಿಶ್ಚಯನು ಮಲ್ಪವರು. ನಿಶ್ಚಯ ಬುದ್ಧಿ ವಿಜಯಂತಿ. ನಿಗುಲಿತ್ತೆ ಬಾಬರದ ಆಸ್ತಿಯನ್ನು ಪಡೆಯುವುದಿಲ್ಲರು. ಗೃಹಸ್ಥ ವ್ಯವಹಾರಡ್ಲ ಇಪ್ಪಡಾಪುಂಡು. ಮಾತೆರ್ಲ ಮಲ್ಪ ಬತ್ತದ ಕುಲ್ಲುನ ಅವಶ್ಯಕತೆ ಇಜ್ಜಿ. ಸರ್ವಿಸ್ ಮಲ್ಪೊಡು. ಸೇವಾ ಕೇಂದ್ರನು ದೆಪ್ಪೊಡಾಪುನು ನಿಕುಲು ರಕ್ಷಣಾ ದಳತಕಲಾದುಲ್ಲರು ಈಶ್ವರ್ಯ ಮಿಷಿನ್ ಆದುಲ್ಲರತೆ. ಸುರುಕು ಶೂದ್ರ ಮಾಯಾವಿ ಸಂಘದಕುಲಾದಿತ್ತರು ನಿಕುಲಿತ್ತ ಈಶ್ವರಿ ಸಂಘದಕುಲಾದುಲ್ಲರು. ನಿಕಲ ಮಹತ್ವಿಕೆ ಮಸ್ತುಂಡು. ಈ ಲಕ್ಷ್ಮೀನಾರಾಯಣನ ಮಹಿಮೆ ಎಂಚಿನುಂಡು, ಎಂಚಿನ ರಾಜರೋ ಆ ರೀತಿಯಾದ ರಾಜ್ಯಭಾರ ಮಲ್ಪುವೆರು. ಬಾಕಿ ಲಕ್ಷ್ಮೀನಾರಾಯಣರಿಗೆ ಸರ್ವಗುಣ ಸಂಪನ್ನರು ವಿಶ್ವದ ಮಾಲೀಕರು ಪಂದ್ ಪನ್ಪೆರು. ದಯಪಂಡ ಸಮಯಡು ಬೊಕ್ಕ ಹೂವೆ ರಾಜ್ಯ ಉಪ್ಪುಜಿ ಎಂಚ ವಿಶ್ವದ ಮಾಲೀಕ ಆಪುನಿ ಪಂದ್ ಇತ್ತೆ ನಿಕುಲು ಜೋಕುಲು ತೆರಿಯುಂದರು. ಇತ್ತೆ ನಿಕುಲೆ ದೇವತೆ ಅಪರು ಐದವರ ಅಕ್ಲಿಗ್ ಎಂಚ ತರೆ ಬಗ್ಗವರು. ನಿಕುಲು ಜ್ಞಾನಪೂರ್ಣಾದ ಬುಡ್ತಾರು ಏರಿಗ್ ಜ್ಞಾನ ಇಜ್ಜೋಕುಲು ತರೆ ಬಗ್ಗೊಂದುಪ್ಪೆರು. ನಿಕುಲು ಮಾತೆನ್ಲ ಪರಿಚಯ ನಿತ್ತೆ ತೆರಿಯುಂದರು. ಆ ಚಿತ್ರೊಳು ಸರಿಯಾದುಂಡು ಬೊಕ್ಕ ಹೂ ತಪ್ಪಾದುಂಡು ಪನ್ಪಿನ ಸಹ ನಿಕುಲು ತೆರಿಪೇರೆ ಸಾಧ್ಯ ಉಂಡು. ರಾವಣ ರಾಜ್ಯನು ಆತನ ರಾವಣ ರಾಜ್ಯದ ಬಗ್ಗೆ ಸಹ ನಿಕುಲು ತೆರಿಪವರು. ಇಂದು ರಾವಣ ರಾಜ್ಯ ಅದುಂಡು ಇಂದಕ್ಕೆ ಸೂಬೂರೊಂದು ಬೆದುರದ ಕಾಡಿಗೆ ಸೂಬೂರುಂಡು ವಿಶ್ವಗೊಲ ಬೆದುರದ ಕಾಡು ಪಂದ್ ಪನೋಡಾಪುಂಡು. ಆ ಶಬ್ದದ ಗಾಯನ ಉಂಡು ಐತಮಿತ್ತು ತೆರಿಪಾಡಾಪುಂಡು. ಭಕ್ತಿ ಮಾರ್ಗದಂತೂ ಮಸ್ತ್ ಚಿತ್ರಣ ಮಾರ್ಪದರು. ವಾಸ್ತೋಡು ಸುರುಸುರುತಾವು ಶಿವಬಾಬನ ಪೂಜೆ ಅದುಂಡು. ಐದು ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರನ ದಾತುಂಡು. ತ್ರಿಮೂರ್ತಿ ಚಿತ್ರನು ಮಲ್ಪವನವು ಸರಿಯಾದುಂಡು. ಐದು ಬೊಕ್ಕ ಈ ಲಕ್ಷ್ಮೀನಾರಾಯಣ ತ್ರಿಮೂರ್ತಿಡು ಬ್ರಹ್ಮ ಸರಸ್ವತಿಲ ಬತ್ತದ ಬಿಡ್ಪೇರು. ಭಕ್ತಿ ಮಾರ್ಗೋಡು ಎತ್ತೊಂಜಿ ಚಿತ್ರನು ಮಲ್ಪವರು. ಹನುಮಂತನ ಪೂಜೆ ಮಲ್ಪವರು. ನಿಕಲು ಮಹಾವೀರಾದುಲ್ಲರತ್ತೆ. ಮಂದಿರೊಡ್ಲ ಕೆಲವರನ್ನು ಆನೆದ ಮಿತ್ತು ಸವಾರಿ ನನ ಕೆಲವು ದೇವತೆಯನ್ನು ಕುದುರೆದ ಮಿತ್ತು ಸವಾರಿಯನ್ನು ತೋಚಿಪದಿರು. ಆಂಡ ಈ ರೀತಿ ಎಂಚಿನ ಲೈಚು ಬಾಬಾ ಮಹಾರಥಿ ಪಂದ್ ಪನ್ಪೇರು. ಮಹಾರಥಿ ಬಂಡ ಆನೆದ ಮಿತ್ತು ಸವಾರಿ ಪಂದರ್ಥ. ಇಂದೆರ್ದಾಕುಲು ಆನೆದ ಮಿತ್ತು ಸವಾರಿನ ತೋಚಿಪದು ಬರ್ತೇರು. ಇಂದೆಲ್ಲ ತೆರಿಪದಿರು. ಎಂಚ ಗಜನು ಗ್ರಾಹ ತಿನ್ಪುನು. ಬಾಬಾ ತೆರಿಪವರು ಏರು ಮಹಾರಥಿ ಆದುಲ್ಲಿರೋ ಅಕ್ಲೆಲ್ಲ ಸಹ ಕೆಲವೊಂದ್ಸರಿ ಮಾಯೆ ಮೊಸಲೆ ನುಂಗುದು ಬಿಡ್ಪುನು. ನಿಕಲಿಗಿತ್ತೆ ಜ್ಞಾನದ ತಿಳುವಳಿಕೆ ಬೈದುಂಡು. ಎಡ್ಡೆಡ್ಡೆ ಮಹಾರಥಿಲ್ಲ ಮಾಯೆ ನುಂಗಿದು ಬಿಡ್ಪುನು. ಇದು ಜ್ಞಾನದ ಪಾತ್ರರಾದರು. ಇಂದಿತ್ತ ವರ್ಣನೆ ಏರ್ಲ ಮಲ್ಪರ ಸಾಧ್ಯಚ್ಚಿ ಬಾಬಾ ತೆರಿಪದಿರು. ನಿರ್ವಿಕಾರಿ ಅವಡು ದೈವಿ ಗುಣಕುలను ಧಾರಣೆ ಮಲ್ಪೊಂಡಾಪುಂಡು. ಕಲ್ಪ ಕಲ್ಪಲ ಬಾಬಾ ತೆರಿಪವರು ಕಾಮ ಮಹಾಶತ್ರು ಆದುಂಡು. ಇಂದೆಟ್ಟು ಪರಿಶ್ರಮ ಉಂಡು. ಇಂದೆತ್ತ ಮಿತ್ತ ನಿಕುಲು ಜಯ ಪಡೆಪರು. ಪ್ರಜಾಪಿತನ ಜೋಕುಲು ಬಂದಿತ್ತನ ಸಹೋದರ ಸಹೋದರಿಯರು ವಾಸ್ತವದ ಮೂಲತಃ ನಿಕುಲು ಆತ್ಮಾದುಲ್ಲರು. ಆತ್ಮ ಆತ್ಮದೊಟ್ಟಿಗೆ ಪಾತಿರುಂಡು. ಆತ್ಮನೇ ಕೆಬಿರ್ದು ಕೇನುಂಡು. ಇನ್ನೇನು ನೆನಪುರ್ದಿವಡ ಎಂಗ್ಲ ಆತ್ಮಗು ತೆರಿಪವ ದೇಹಗತ್ತು ಮೂಲತಃ ಎಂಗ್ಲ ಆತ್ಮಲು ಸಹೋದರ ಸಹೋದರ ಆದುಲ್ಲ. ಬೊಕ್ಕ ಒರಿಯ ಕೊರಿ ಸಹೋದರ ಸಹೋದರನ ಆದುಲ್ಲ. ಪಂಡ ಮೆಗ್ಗಿ ಬಲೆ ಆದುಲ್ಲ. ಸಹೋದರರಿಗೆ ತೆರಿಪವಡಾಪುಂಡು. ದೃಷ್ಟಿ ಆತ್ಮದ ಕಡೆ ಪೋಪುಂಡು. ಎಂಕುಲು ಮೆಗ್ಗಿ ಬಲೆಗೆ ತೆರಿಪವ ಮೆಗ್ಗಿ ಬಲೆಯನ ಕೇನಂದುಲ್ಲೆರ. ಹಾ ಎಂಕುಲು ಆತ್ಮ ಕೇನುವ ಬಿಕನೆರಡು ಒರಿ ಬಾಲೆ ಉಲ್ಲೆರು. ಆರು ಸದಾ ಆತ್ಮ ಆತ್ಮ ಬಂದು ಬರೆಪೇರು. ಎನ್ ಆತ್ಮ ಈ ಶರೀರದ ಮೂಲಕ ಬರೆಯುವುದಿಲ್ಲೆ. ಎನ್ ಆತ್ಮಗೆ ಈ ವಿಚಾರ ಉಂಡು. ಎನ್ ಆತ್ಮ ಎಂದೇನು ಮಲ್ಪುವೆ ಐನಡ್ದವರ ಈ ಆತ್ಮಾಭಿಮಾನಿ ಅಪನವು ಪರಿಶ್ರಮದ ಪಾತಿರುತ್ತೆ. ಎನ್ ಆತ್ಮ ನಮಸ್ಕಾರ ಮಲ್ಪುವೆ ಇಂಚ ಆತ್ಮಿಕ ಜೋಕುಲೆ ಬಂದು ಬಾಬಾ ಪನ್ಪೇರು. ಐನಡ್ದವರ ಬೃಕುಡಿತ ಕಡೆ ತೂವಡಾಪುನು. ಆತ್ಮನೇ ಕೇಳುನಂಚಿನಾದುಂಡು. ಎನ್ ಆತ್ಮಗು ತೆರಿಪವೆ. ನಿಗಳ ದೃಷ್ಟಿಲ ಸಹ ಆತ್ಮದ ಕಡೆನ ಪೋಪುನು. ಆತ್ಮ ಬೃಕುಟಿದ ಮಧ್ಯಡುಂಡು. ಶರೀರದ ಮಿತ್ತು ದೃಷ್ಟಿ ಬೂರು ವಿಘ್ನಲ್ ಬೂರುಂಡು. ಆತ್ಮದೊಟ್ಟಿಗೆ ಪಾತೆರೊಡಾಪುಂಡು. ಆತ್ಮನೇ ತೂವಡಾಪುಂಡು. ದೇಹಾಭಿಮಾನನು ಬುಡ್ಲೆ ಆತ್ಮ ಗೊತ್ತುಂಡು. ಬಾಬಲ ಸಹ ಈ ಬೃಕುಟಿದ ಮಧ್ಯಡು ಕುಲ್ದಿರು. ಅರೆಗ್ ಎಂಕುಲು ನಮಸ್ತೆ ಮಲ್ಪ. ಬುದ್ಧಿಡಿ ಜ್ಞಾನ ಉಂಡು. ಎಂಕುಲು ಆತ್ಮ ಆದುಲ್ಲ. ಆತ್ಮನೇ ಕೇನುಂಡು. ಸುರುಕಿ ಜ್ಞಾನ ಇಚ್ಚಾಲು ಈ ದೇಹಲ ಪಾತ್ರನ ಅಭಿನಯ ಮಲ್ಪೆರಗಾದ ತೆಗೆದುಂಡು. ಆಂಜನೇಯದವರ ದೇಹವು ಪುದರ್ನಿದಿವಡಾಪುಂಡು. ಈ ಸಮಯಡು ನಿಕುಲು ಆತ್ಮಾಭಿಮಾನಿಯಾದ ಪಿರ ತಿರುಗದು ಪೋಡಾಪುಂಡು. ಈ ಪುದರ್ನು ಪಾತ್ರನು ಅಭಿನಯ ಮಲ್ಪೆರಗಾದ ದಿವಡಾಪುಂಡು. ಪುದರಿಜ್ಜಂದೆ ಕಾರುಬಾರು ನಡಪರೆ ಸಾಧ್ಯ ಹೆಚ್ಚೆ. ಸತ್ಯೋಗಟ್ಲ ಸಹ ಕಾರುಬಾರು ನಡಪುನತ್ತೆ. ಆಂಡ ನಿಕುಲು ಸತೋ ಪ್ರಧಾನ ಆದ ಬಿಡ್ಪರು. ಐನರ್ದವರ ಅಲ್ಪ ಹೂವೆ ವಿಕರ್ಮಾಪುಜಿ ವಿಕರ್ಮಾಪುನ ಅಂಚಿನ ಕೆಲಸ ನಿಕುಲು ಮಲ್ಪುಚಾರು. ಮಾಯದ ರಾಜ್ಯನೇ ಪೂಜಿ ಈತೆ ಬಾಬ ತೆರಿಪೇರು ನಿಕುಲು ಆತ್ಮಲು ಪಿರ ತಿರುಗದು ಪೋಡಾಪುಂಡು. ಇನ್ನು ಅಂತೂ ಪರತು ಶರೀರವಾದುಂಡು ಕೂಡ ನಿಕುಲು ಸತ್ಯ ತ್ರೇತೊಡು ಪೋಪರು. ಅಲ್ಪ ಜ್ಞಾನದ ಅವಶ್ಯಕತೆ ನೆಪ್ಪುಜಿ ಮುಲ್ಪ ನಿಕ್ಲೆಗ್ ಜ್ಞಾನವನ್ನು ದಯ ಕೊರ್ಪೆರು. ದೇಪಂಡ ದುರ್ಗತಿನ ಪಡೆದುಲ್ಲರು ಕರ್ಮಣಂತೂ ಅಲ್ಪಲ ಮಲ್ಪೊಡಾಪುನಾಂಡ ಅವು ಅಕರ್ಮಾದ ಬಿಡ್ಪುನು. ಈತೆ ಬಾಬಾ ತೆರಿಪೇರು ಕೈ ಕೆಲಸ ಮಲ್ತೊಂದುಪ್ಪಡು ಬುದ್ಧಿ ಬಾಬನು ನೆನಪು ಮಲ್ಪಡು ಆತ್ಮ ಬಾಬನು ನೆನಪು ಮಲ್ಪಡು. ಶಕ್ತಿಯು ಕೊಟ್ಟು ನಿಕುಲು ಪಾವನಾದುಪ್ಪನಗ ಮಾತ ಕಾರೋಬಾರು ಪಾವನಾದು ಬಿಡ್ಪುನು. ತಮೋ ಪ್ರಧಾನ ರಾವಣ ರಾಜ್ಯಡು ನಿಕುಲು ಕಾರುಬಾರು ಕೋಟ ಆದು ಬಿಡ್ಪುನು. ಆಯ್ನದವರ ಮನುಷ್ಯರು ತೀರ್ಥಯಾತ್ರೆಗಳಿಗೆ ಪೋಪೆರು. ತೀರ್ಥಯಾತ್ರೆ ಪಾರೆ ಸತ್ಯಗುಟ್ಟು ಅಕಲು ಒವ್ವೆ ಪಾಪ ಮಲ್ಪುಜೇರು. ಅಲ್ಪನಿಕುಲು ಎಂಚಿನ ಮಾತ ಕಾರ್ಯ ಮಲ್ಪರವು ಸತ್ಯನೇ ಮಲ್ಪರು. ಸತ್ಯ ಬಾಬಾ ವರದಾನ ತೆಗೆದಂಡು. ವಿಕಾರದ ಪಾತ್ರನೆ ಒಪ್ಪುಜಿ ಕಾರುಬಾರುಡು ಸುಳ್ಳು ಪನ್ಪುನ ಅವಶ್ಯಕತೆ ಒಪ್ಪುಜಿ ಮುಲ್ಪಂತು ಲೋಭ ಒಪ್ಪುನ ಕಾರಣ ಸುಳ್ಳು ಕಳ್ಳತನ ಮಲ್ಪೇರು. ಅಲ್ಪ ಈ ಪಾತೆರೊಳಪ್ಪುಜಿ ಡ್ರಾಮಾನುಸಾರ ನಿಕುಲು ಇಂಚಿನ ಪೂವಾದ ಬಿಡ್ತಾರೆ ಅವು ನಿರ್ವಿಕಾರಿ ಪ್ರಪಂಚ ಇಂದು ವಿಕಾರಿ ಪ್ರಪಂಚ ಆದುಂಡು. ಇಡೀ ಗೊಬ್ಬು ಬುದ್ಧಿ ನುಡಿ ಸಮಯಡೆ ಪವಿತ್ರ ಎರೆ ಪರಿಶ್ರಮ ಮಲ್ಪೊಡಾಪುಂಡು. ಯೋಗ ಬಲೊರ್ದೆ ನಿಕುಲು ವಿಶ್ವದ ಮಾಲೀಕಾಪರು. ಯೋಗ ಬಲ ಮುಖ್ಯವಾದುಂಡು. ಬಾಬಾ ತೆರಿಪೇರು ಭಕ್ತಿ ಮಾರ್ಗದ ಯಜ್ಞ ತಪ ಅಂಚಿನಂತ ಏರ್ಲ ಏರನ ಪ್ರಾಪ್ತಿ ಮಲ್ತೋನು ಜೇರು. ನಲ್ಲ ಸತೋ ರಜೆ ತಮೋಡು ಬರೋಡಾಪುಂಡು. ಜ್ಞಾನ ಮಸ್ತ್ ಸಹಜ ಅಂಚನೆ ರಮಣೀಕವಾದುಂಡು. ಪರಿಶ್ರಮಲ ಉಂಡು. ಈ ಯೋಗಗು ಮಹಿಮೆ ಉಂಡು. ಇಂದೆರ್ದ ನಿಕುಲು ಸತೋ ಪ್ರಧಾನ ಅವಡಾಪುಂಡು. ತಮೋ ಪ್ರಧಾನ ಇರ್ದು ಸತೋ ಪ್ರಧಾನ ಆದ ಮಲ್ಪುನ ಮಾರ್ಕನು ಬಾಬನ ತೆರಿಪವರು. ಬೇತೇರ್ಲ ಈ ಜ್ಞಾನ ಕೊರೆ ಸಾಧ್ಯ ಇಜ್ಜಿ. ಭಲೆ ಕೆಲವರು ಚಂದ್ರಗ್ರಹ ಮುಟ್ಟಲ ಪೋಪೇರು, ಕೆಲವರು ಸಾಗರದ ಆಲೋಡು ಪೋಪೇರು. ಅಂಡ್ ಅವು ದಾಲ ರಾಜಯೋಗತ್ ಐದು ನಾರದ ನಾರಾಯಣ ಅಂತೂ ಆಯ್ರೆ ಸಾಧ್ಯ ಇಜ್ಜಿ. ಎಂಕುಲು ಆದಿ ಸನಾತನ ದೇವಿ ದೇವತ ಧರ್ಮದಕ್ಲಾದುಲ್ಲ. ಈತೆ ಕೂಡ ಆವೊಂದುಲ್ಲ ಬಂದ ಮುಲ್ಪ ನಿಕುಲು ತಿರಿಯೊಂದರು. ಸ್ಮೃತಿ ಬೈದನು ಬಾಬಾ ಕಲ್ಪದ ಸುರುಕ್ಲ ಸಹ ತೆರಿಪದರು. ನಿಶ್ಚಯ ಬುದ್ಧಿ ವಿಜಯಂತಿ ನಿಶ್ಚಯ ಇಜ್ಜೆಂದಿತ್ತ ನಕಲು ಕೇರಳಗೆ ಬರ್ಪುನ ಇಚ್ಛೆ. ನಿಶ್ಚಯ ಬುದ್ಧಿ ದಕಲ ಎದ್ದು ಕೂಡ ಸಂಶಯ ಬುದ್ಧಿ ದಕಲಾದ ಬಿಡ್ಪರು. ಮಸ್ತ್ ಎಡ್ಡೆಡ್ಡೆ ಮಹಾರಥಿಕುಲ ಸಹ ಸಂಶಯ ಬತ್ತು ಬಿಡ್ಪೇರು. ಮಾಯದ ಒಂತೆ ಬಿರುಗಾಳಿ ಬತ್ತು ನಲ್ಸ ಯಾವು ದೇಹಾಭಿಮಾನ ಬತ್ತು ಬಿಡ್ಪುನು. ಈ ಬಾಪ್ತಾದ ರಡ್ಡು ಜನ ಕಂಬೈಂಡ್ ಆದುಳ್ಳಿರತ್ತೆ. ಶಿವಬಾಬನ ಜ್ಞಾನವನ್ನು ಕೊಡ್ಪೇರು ಕೂಡ ಬಿದರ್ದು ಪೋಪೇರೆ ಅತ್ತು ಎಂಚಿನ ಆಪನ್ ಪನ್ರೆ ಏರ್ಲ ತಿಳಿಚೀರು ಅತ್ತನ್ನ ಏರು ತಿರುಪವರು. ಬಾಬಾ ಈರು ಸದಾ ಉಪ್ಪರ ಅತ್ತು ಬಿದರ್ದು ಪೋಪರ ಬಂದು ಬಾಬನೊಟ್ಟಿಗೆ ಕೇನ್ನಗಳು ಏರು. ಬಾಬನೊಟ್ಟಿಗೆ ಕೇಂದ್ರ ಸಾಧ್ಯ ಇಜ್ಜತ್ತೆ. ಬಾಬಾ ತಿರುಪೇರು ಯಾನು ನಿಕ್ಲೆ ಪತಿ ತೇರಿದ ಭಾವನಾಪನ ಮಾರ್ಗ ತಿರುಪವೆ ಬರ್ಪೆ ಪೋಪೆ ಯಾನಿ ಮಸ್ತ್ ಕೆಲಸ ಮಲ್ಪೋಡಾಪನು. ಜೋಕುಲ ಕೈತಲ್ ಪೋಪೆ ಅಕ್ಲೆರ್ದ ಕಾರ್ಯ ಮಲ್ಪವೆ ಇಂದೆರ್ದ ಓಬಿ ಸಂಶಯದ ಪಾತ್ರನು ಕಂಡಪಲ್ಲಿ ತಮ್ಮ ಕರ್ತವ್ಯವಾದುಂಡು. ಬಾಬನ ನೆನಪು ಮಲ್ಪನವ ಸಂಶಯದ ಬರ್ಪುನಿರ್ದವರ ಬೋರ್ದು ಹೋಪೇರು. ಮಾಯ ಮಸ್ತ್ ಜೋರಾದ ಪೆಟ್ಟುಕೊಳ್ಕೊಂಡು ಬಾಬಾ ಪಂತೇರು ಯಾನು ವೇರ್ನ ಮಸ್ತ್ ಜನ್ಮದ ಅಂತಿಮಡು ಜನ್ಮಡು ಅಂತ್ಯಡು ಪ್ರವೇಶ ಮಲ್ಪೆ. ಜೋಕ್ಲೆಗ್ ನಿಶ್ಚಯಲ ಉಂಡು. ಅವಶ್ಯವಾದ ಬಾಬನ ಎಂಕ್ಲೆಗಿ ಜ್ಞಾನವನ್ನು ಕೊರೊಂದುಲ್ಲೇರು ಬೇತೇರ್ಲ ಕೊರೆ ಸಾಧ್ಯ. ಆಂಡಲ ಸಹ ಈ ನಿಶ್ಚಯದ ಯತೊಂಜಿ ಜನ ತಿರ್ತು ಗುರುವರು. ಇಂದು ಬಾಬಾ ಗೊತ್ತುಂಡು ನಿಕುಲು ಪಾವನಾವಡು ಬಂದಿತ್ತಂಡ ಎನ್ನ ಒರೆಯ ನೆನಪು ಮಲ್ಪೊಡು. ಬೇತೇರ್ನ ಪಾತೆರಲ್ಲದ ಪಿರವಡು ಗುರುಚಿ ಬಂದು ಬಾಬಾ ತೆರಿಪವೇರು. ನಿಕುಲಿಂಚಿನ ಪಾತೆರನು ಪಾತೆರವರು ಇಂದೇರ್ದೇ ಪಕ್ಕ ನಿಶ್ಚಯ ಇಚ್ಚಿ ಬಂದು ಪನ್ಪುನವು ಅರ್ಥ ಆಪುಂಡು. ಸುರುಕೊಂಜಿ ಪಾತೆರನು ತೆರಿಯೊಲ್ಲೆ ಐದು ನಿಕಲ ಪಾಪ ನಾಶ ಆಪುಂಡು. ಒರಿಲಕ ವ್ಯರ್ಥ ಪಾತೆರನು ಪಾತೆರನ ಅವಶ್ಯಕತೆ ಇಚ್ಚಿ. ಬಾಬನ ನೆನಪುಡ್ದು ವಿಕ್ರಮ ವಿನಾಶ ಆಪುಂಡು. ಐದವರ ಬೇತೆ ಪಾತೆರಡು ತ್ಯಾಗಿ ಬರ್ಪಾರು. ಏರಾಂಡಲ ಪ್ರಶ್ನೆತ್ತರಡು ತಬ್ಬಿಬ್ಬ ಎರಡು ಅಕ್ಲೆಗೆ ತೆರಿಪಲಿ. ನಿಕಲು ಇನ್ನು ಮಾತ ಪಾತೆರನು ಬುರ್ದು ಒರಿ ಬಾಬನ ನೆನಪುಡುಪುನ ಪುರುಷಾರ್ಥ ಮಲ್ಪಲಿ. ಸಂಶಯಡು ಬತ್ತಡ ವಿದ್ಯೆನೆ ಬುರ್ದು ಉಡುಪಿರು ಕೂಡ ಅಹಂಕ ಅಂಚಿನಕಲ ಕಲ್ಯಾಣ ಆದಪುಜಿ. ನಾಡಿ ತೂದು ತೆರಿಪೋಡಾಪುಂಡು. ಸಂಶಯಡಿತ್ತಡ ಒಂಜಿ ಪಾತೆರಡ ಮಿತ್ತದು ಉಂತದು ಬಿಡೋಡು. ಮಸ್ತ್ ಬುದ್ಧಿವಂತಿಗಿರ್ದು ತೆರಿಪೋಡಾಪುಂಡು. ಜೋಕ್ಲೆಗ್ ಸುರುಕಿ ನಿಶ್ಚಯ ಉಪ್ಪುಂಡು. ಬಾಬಾ ಬೈದ್ಯರು ನಿಕ್ಲೆ ಎಂಕ್ಲೆನ ಪಾವನಾದ ಮಲ್ತೊಂದುಲ್ಲೇರು. ಇನ್ನು ಅಂತೂ ಖುಷಿ ಇಪ್ಪುಂಡು. ಓದಂದೆತ್ತನ್ನ ನೂತೀರ್ನ ಪೇರು ಅಕ್ಲೆ ಖುಷಿಲ ಇಂಚ ಬರ್ಪುಂಡು. ಶಾಲೆಡು ವಿದ್ಯೆ ಅಂತೂ ಒಂಜೇ ಆದಪ್ಪುಂಡು. ಅಂಡ ಕೆಲವರು ಐನು ಓದುದು ಲಕ್ಷಾಂತರ ರೂಪಾಯಿನ ಸಂಪಾದನೆ ಮಲ್ಪೇರು. ನನ್ನ ಕೆಲವರು 5-10 ರೂಪಾಯಿನ ಸಂಪಾದನೆ ಮಲ್ಪೇರು. ನಾರಡ್ದು ನಾರಾಯಣ ಅಪ್ಪನ ನಿಕ್ಲಂ ಕುರಿಯಾದುಂಡು. ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ನಿಕುಲು ಮನುಷ್ಯರದ್ದು ದೇವತೆ ಅಪ್ಪರು. ದೇವತೆಯಲ್ಲ ಮಲ್ಲ ರಾಜಧಾನಿ ಆದುಂಡು. ಐಟು ಶ್ರೇಷ್ಠ ಪದವಿಯನ್ನು ಪಡೆಪುನವು ವಿದ್ಯೆ ಬೊಕ್ಕ ಚರಣದ ಮಿತ್ತ ಅವಲಂಬಿತವಾದುಂಡು. ನಿಕಲ ಚರಣೆ ಮಸ್ತ್ ಎಡ್ಡೆ ಆದುಪ್ಪುಂಡು. ಬಾಬಾ ನಿಕಲೆಗಾದ್ ಪನ್ಪೆರ್ ಕರ್ಮಾತೀತ ಸ್ಥಿತಿಯಾದಿತ್ತೀಚೆರ್. ಯಾನ್ ಸಹ ಸಂಪೂರ್ಣ ಆರೋಡಾಪುಂಡು. ಇತ್ತೆ ನಲ್ಲ ಆದಿಜ್ಜಿ ಜ್ಞಾನ ಮಸ್ತ್ ಸಹಜವಾದುಂಡು. ಬಾಬಾನ ನೆನಪು ಮಲ್ಪುಲ ಸಹ ಸಹಜ ಆದುಂಡು. ಅಂಡ ಮಲ್ಪಡತ್ತೆ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಓವಿ ಪಾತ್ರೆಗಳು ಸಂಶಯ ಬುದ್ಧಿಯವದ್ದು ವಿದ್ಯೆನು ಬುಡ್ರಬಲ್ಲಿ ಸುರುಕು ಭಾವನಾಯರಗಾದ ಓರಿ ಭಾವನು ನೆನಪು ಮಲ್ಪೊಡು ಬೇತೆ ಪಾತೆರಡು ಪಾಯರಬಲ್ಲಿ. ರಡ್ಡು ಶರೀರದ ಕಡೆ ಗಮನ ಕೊರ್ಪು ನೆರೆದವರ ವಿಘ್ನಗಳು ಬರ್ಪುಂಡು. ಆಯ್ನೆಡ್ದವರ ಬ್ರುಕುಟಿಯನ್ನು ತೂವಡಾಪುಂಡು. ಆತ್ಮ ಪಂದ್ಯ ತೆಗೆದು ಆತ್ಮದೊಟ್ಟಿಗೆ ಪಾತ್ರಡಾಪುಂಡು. ಆತ್ಮಾಭಿಮಾನಿ ಅವಡಾಪುಂಡು. ನಿರ್ಭಯಾದ ಸೇವೆ ಮಾಡ್ಕೊಡಾಪುಂಡು. ವರದಾನ ಸದಾ ಬಾಬನ ಅವಿನಾಶಿ ಬೊಕ್ಕ ನಿಸ್ವಾರ್ಥ ಪ್ರೇಮಡು ಲವಲೀನಾದುಪ್ಪುನ ಮಾಯಪ್ರೂಪವ. ವಹ ಜೋಕ್ಲು ಸದಾ ಬಾಬನ ಪ್ರೀತಿಡು ಲವಲೀನಾದುಪ್ಪಿರು ಅಕ್ಲೇನು ಮಾಯ ಆಕರ್ಷಣೆ ಮಲ್ಪೆರ ಸಾಧ್ಯ. ಎಂಚ ವಾಟರ್ ಪ್ರೂಫ್ ಕುಂಟುಪ್ಪುಂಡು. ಐತ ಮಿತ್ತು ಒಂಜಿ ಹನಿ ನೀರು ಸಹ ನುಂತ್ಯ ಉಂತುಜಿ. ಅವೇ ರೀತಿ ಏರು ಲಗನಡು ಲವಲೀನಾದುಪ್ಪಿರು ಅಕುಲು ಮಾಯ ಪ್ರೂಪಾದ ಬಿಡ್ಪಿರು. ಮಾಯದ ಹೂವೆ ಲಡೈ ಮಲ್ಪೆರ ಸಾಧ್ಯ ಇಜ್ಜಿ. ದಯಪಂಡ ಬಾಬನ ಪ್ರೀತಿ ಅವಿನಾಶಿ ಆದುಂಡು ಬೊಕ್ಕ ನಿಸ್ವಾರ್ಥ ಆದುಂಡು. ಏರು ಇಂದತ ಅನುಭವಿ ಆದುಪ್ಪಿರಕುಲು ಅಲ್ಪಕಾಲದ ಪ್ರೀತಿಡು ತೆಗೆದು ಬುರ್ರ ಸಾಧ್ಯ ಇಜ್ಜಿ. ಒಂಜಿ ಬಾಬಾ ಒಂಜಿಯಾನ ಮೊಕಲ ಮಧ್ಯೆ ಏರೇ ಮೂಜಿನಕಲು ಬರ ಸಾಧ್ಯ ಇಜ್ಜಿ. ಸ್ಲೋಗನ್ ನ್ಯಾರೆ ಪ್ಯಾರೆ ಅದು ಕರ್ಮ ಮಲ್ಪುನಂಚಿನಕುಲೆ ಸೆಕೆಂಡ್ ಫುಲ್ ಸ್ಟಾಪ್ ಪಾಡ್ರ ಸಾಧ್ಯ. ಅವ್ಯಕ್ತ ಸೂಚನೆ ಇತಿ ಸಂಪನ್ನ ಅತ್ತನ ಕರ್ಮಾತೀತ ಅಪನೆಟ್ಟು ತತ್ಪರಾಲೆ. ಕರ್ಮಾತೀತ ಪಂಡ ಕರ್ಮಗು ವಶಾಪನಕುಲತ್ತು. ಅಂಡ ಮಾಲೀಕ ಅದು ಪಂಡ ಅಥಾರಿಟಿ ಅಧಿಕಾರಿ ಅದು ಕರ್ಮೇಂದ್ರಿಯದ ಸಂಬಂಧಡು ಬಲೆ. ವಿನಾಶಿ ಸಂಪಾದನೆಡ್ದು ಭಿನ್ನ ಆದ ಕರ್ಮೇಂದ್ರದ್ದು ಕರ್ಮ ಮಲ್ಪಲೆ. ಆತ್ಮ ಮಾಲೀಕಗು ಕರ್ಮ ತನ್ನ ಅಧೀನ ಮಲ್ತೊನಂದೆಪ್ಪಡು. ಅಂಡ ಅಧಿಕಾರಿಯಾದ ಕರ್ಮ ಮಲ್ತೊಂದೊಪ್ಪಡು ಮಲ್ಪವನಕ್ಲಾದ ಕರ್ಮ ಮಲ್ಪಲೆ. ಇಂದೇಕ್ ಪನೊಡಾಪುಂಡು ಸಂಬಂಧಡು ಬರ್ಪುಂಡು. ಕರ್ಮಾತೀತ ಆತ್ಮ ಸಂಬಂಧಡು ಬರ್ಪುಂಡು. ಬಂಧನುಡು ಅತ್ತ. ಅಚ್ಚ. ಓಂ ಶಾಂತಿ.